ಇನಿ ಎಂಕುಲು ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗು ಬೈದ ಅಂಚನೆ ಮೂಲು ಜಾತ್ರಾ ಮಹೋತ್ಸವ ನಡತೊಂದುಂಡು. ಇನಿ ಪಗಿಲು ತೇರು ನಡೆತೊಂದುಂಡು. ಅಂಚನೆ ಬೈಯಡ್ ಶಯನೋತ್ಸವ ಉಂಡು. ಅಂಚನೆ ಮಾತೆಲ ಮಸ್ತ್ ಜನ ಸೇರ್ದೆರ್. ಅಂಚನೆ ಇತ್ತೆ ಬಲಿ ಪಿದಡ್ದುಂಡು. ಅಂಚ ಇತ್ತೆ ದೇವೆರ್ ಒಂತೆ ಪೊರ್ತು ತೇರುಡ್ಲ ಆಪೆರ್.
ಈ ವಿಡಿಯೋ ಇಷ್ಟ ಆದಿತ್ತ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ನನಾತ್ ವಿಡಿಯೋದೊಟ್ಟುಗು ನನೊರತಿಕ್ಗ ಆತ್ನೆಟ ಟೇಕ್ ಕೇರ್ ಬಾಯ್ ಆಲ್.